ಹಾಯ್ ಗುಡ್ ಮಾರ್ನಿಂಗ್ ಇನಿ ಕಾಂಡೆನೆ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಯಾನ್ ಅಂಚ ಇತ್ತೆ ಲಕ್ಕುದು ಚಾ ಪೂರ ರೆಡಿ ಮಲ್ತೇನೆ ಚಾಕ್ ಏನುಂಡು ನಿಗಲೆ ತೋಜಾವೆ ಚಾ ಚಾಕ್ ಎಂಕಿನಿ ಗಟ್ಟಿ ಗಟ್ಟಿ ಉಂದೆನ್ ಒರ್ತಿ ತಿನ್ಪುಜಿ ಇತ್ ಪಂಡ ಈತ್ ಗಟ್ಟಿ ಮಲ್ದಿನಿ ಬಾರೆದಿರದ ಗಟ್ಟಿ ಗಟ್ಟಿ ಚಾ ಪರ ಕುಲ್ದಿನಿ ನಿಗಲ ಅವಾಜ್ ಕೇಂದಿಪ್ಪು ಸಿಟಿ ಎಂಕಲೆಗ್ ನೀರು ಬತ್ತುಂಡಿತ್ತೆ ವಾಚ್ಮೆನ್ ಸಿಟಿ ಪಾಡೊಂದುಲ್ಲೆರ್ ಗಂಟೆ ಏಳರ ಆಂಡ್ ಏಳರ ಗಂಟೆ ಎಂಕಲೆಗ್ ನೀರು ಬರ್ಪಿನಿ. ಅಂಚನೆ ಮೀನ್ ಕಂದುಂಡು ಮೀನ್ ಬಂಗುಡೆ ಕಂದಿನ ಆತೊಂಜಿ ಫ್ರೆಶ್ ತೋಜೊಂದಿಜ್ಜಿತ್ತೆ ಪಂಡ ಇತ್ತದ ಮೀನ್ ಆತ್ ಫ್ರೆಶ್ ಇಪ್ಪುಜಿ ನನ ಒಂತೆ ದಿನ ಪೋಯಿ ಬೊಕ್ಕಂಡ ಒಂಚೂರು ಮೀನ್ ಫ್ರೆಶ್ ಬರ್ಪುಂಡು ಅಂಚ ಅದು ಆತೊಂಜಿ ಎಡ್ಡೆ ಇಜ್ಜಿ ಮೀನ್ ಕಡಕ್ ಉಂಡುಂತೆ ಇತ್ತೆ ಉಂದೆನ್ ರೆಡಿ ಮಲ್ತೊಂದುಲ್ಲೆನ್ ಮಲ್ಪರೆಗ್ ಐಟೊಡು ಬೊಕ್ಕ ಮೀನ್ ಮಲ್ತಾದ್ ಇಂದ್ ರೆಸಿಪಿನಿ ಶ್ರೇಯ ಮಲ್ಪುನು ಎಂಕ್ ಪನ್ಪೊಲು ಈರ್ ಎಂಕ್ ಕಲ್ಪಾದ್ ಕೊರ್ಲೆ ಯಾನ್ ಮಲ್ಪೆ ಪಂದ್ ತೂಪೆ ಹಾ ಪಂಡೊಂಡ ನಿಗಲೊಟ್ಟು ಶೇರ್ ಮಲ್ಪೆ ಆಲ್ ಮಲ್ಪುನ ರೆಸಿಪಿನ್ಲ. ಎಡ್ಡೆ ಇಜ್ಜಿ ಮೀನ್ ಕಡಕ್ ಉಂಡು. ಮೀನ್ ಮಲ್ತುದು ರೆಡಿ ಆಂಡ್ ಇತ್ತೆ ನೆಕ್ ಮಸಾಲ ತಾಗವಡು ಮಸಾಲ ತಾಗದು ಶ್ರೇಯ ಗೊತ್ತುಜಿ ಶ್ರೇಯ ಮಸಾಲ ತಾಗವನಾ ಓ ಶ್ರೇ ಓ ಅಡ್ಪರ ವಚ್ಚರ ಮಟ ಆತನಿಗೆ ಅಲ್ಲಿಗೆ ಅಡ್ಪರೆ ವಚ್ಚರ ಉಂಡುಗೆ ಮಸಾಲೆ ಎಣ್ಣೆ ತಾಗವೆ ಬೊಕ್ಕ ಫ್ರೈ ಮಲ್ಪುನಾಲ್ ಟೀಕೆ ಯಾವತಾ ಹಾ ಮಸಾಲೆ ಅಂತ ದೀಪೆ ಈ ಫ್ರೈ ಮಲ್ಪುನಿ ಬೊಕ ಏನ ರೆಸಿಪಿ ಮಲ್ಪುನಿ ಏನವಿ ಮಸಾಲ ತಾಗ ದೀಪೆ ಅನ್ ಬೊಕ ಈ ಫ್ರೈ ಮಲ್ತ ಬೊಕ್ಕ ಗ್ರೇವಿ ಈ ಮಲ್ಪೊಡು ಅವ ಮಸಾಲ ತಾಗ ದೀಪೆ ಬೊಕ ಗ್ರೇವಿ ಈ ಮಲ್ಪೊಡು ಹಾ ಮಸಾಲ ತಾಗದ್ ರೆಡಿ ಮಲ್ತೆ ಯಾನ್. ಒಂದು ಮೀನ್ದ ಕೈಪುಗು ಒಂದು ಪುಲಿತ ನೀರು ಕೊತ್ತಂಬರಿ ಹಳದಿ ಪೌಡರ್ ಕಾಂದ ಪಂಡ ತುಲ್ತೇನಂದಿನಿ ನೀರುಳ್ಳಿ ಮುಂಚಿ ಕೆಂಪುದ ಪಚ್ಚದಲ ಮುಂಚಿ ಓಮ ಬೆಳ್ಳುಳ್ಳಿ ಟೊಮ್ಯಾಟೊ ಈ ಪೂರ ಬೋರ್ಡ್ ನೆಕ್ ಪೂರೆಕ್ ಕಡೆವೊಡು ಕಡೆವು ನೀರು ಯಾನೆ ಕೈಟ್ ಮಾತಂದಿತ್ತು ಒಂದು ಪುಲಿತ ನೀರು ಪಾಡ್ದು ನೆಕ್ ಮಾತೆಕ್ಲ ಕಡೆವೆ ಮಿಕ್ಸಿ ಜಾರ್ ಪಾಡ್ದು ಎರಡು ಮುಂಚಿ ಪಾಡ್ಲೆ ಬೆಳ್ಳುಳ್ಳಿ ಪಾಡ್ಲೆ ತೋರ ತೋರ ಈ ಬೆಳ್ಳುಳ್ಳಿ ನೇಲ ಬೆಳ್ಳುಳ್ಳಿ ಪೂರ ದೊರ್ಪಿಯ ಅಂಚ ಏನು ಒಂಜಿ ಪಾಡುವ ಹೌದೇ ಅಂಚ ಪಾಡ್ನು ಎಲ್ಲ ಕೈ ತಾಗುಡಿದ್ದೆ ಕೈ ತಾಗಣ ನೀರಿಜ್ಜ ದೆಕ್ಕರೆ ಪಾಡಿ ಮುಂಚೆ ಪುಲಿತ ನೀರು ಪಾಡು ಉಂತು ಉಂತು ಪುಲಿತಾವು ಮಿತ್ತದ ಗೆಪ್ಪೊಡು ಗೊತ್ತುಂಟು ಇಂಕ್ ಹಾಂ ಚೂರು ನೀರು ಪಾಡು ಹಾಂ ಬಸ್ ಬಸ್ ಇತ್ತೆ ಒರ ಅವು ಗ್ರೈಂಡ್ ಮಲ್ತುಂಡ್ಲ ಐಟ್ ಬೊಕ್ಕ ಚೂರು ಐವೇನು ಕೂಡ ನೀರು ಪಾಡ್ದು ಇತ್ತೆ ಯಾನ್ಲ ಶ್ರೇಯಲ ಮೀಂದ ಕೈಪ್ ಮಲ್ಪರೆ ಪೋಂದುಲ್ಲ ಈ ಪಾಡುಡ ಕೈಟ್ ಹಂದು ಜೀವ ಪುಣಿ ಇಂಕ್ ಅಂಚದಲ್ಲ ಹೆಚ್ಚಿಗೆ ಒಂಚೂರು ಚೀರಡಲ ಒಂಚೂರು ತಟ್ಕ ಕೊರ್ಲೆದಿ ಪಾಡ್ರೆ ಇತ್ತ ಈ ಕುಜ್ಜಿ ತಟ್ಕೊಡು ಪಾಡ್ರೆ ಯಾಪುಜಿ ಟೆನ್ಷನ್ ಇತ್ತೆ ಶ್ರೇಯ ಗ್ಯಾಸ್ ಆನ್ ಮಲ್ತೊಂದುಲ್ಲಲು ಎಣ್ಣೆ ಪಾಡ್ದೀತತ ಆಲ್ರೆಡಿ ದಿನಂಚ ಪಂದವಡು ಪಂದಿಜ್ಜಿ ಎಣ್ಣೆ ಬೆಚ್ಚಾವಡು ಒರಾನೆ ಪಾಡು ನೆಂತಿ ಪೂರ ಇಜ್ಜಿ ರೆಡ್ಡೆ ಪಾಡು ರಡ್ ರಡ್ಡೆ ಮುಜು ಮುಜು ಪಾಡುವ. ಹಾಂ, ಕಾಯ್ದು ಚೆನ್ನೆ ಉಂಟು. ಪಾಡು. ಒಂದು ಎಣ್ಣೆ ಕಾಯ್ದು. ಹ್ಞೂ, ಪಾಡೈಕ್ ಮೆಲ್ಲ ಪಾಡ್ಲಾ? ಅಂತ ಕಂಡ್ಲ ಕಲಿತಿದ್ದಾರೆ. ಮೆಲ್ಲ ಪಾಡು. ಯಾವ ಯಾ ಮಸಾಲ ಯಾವ ಇನ್ನು ಶ್ರೇಯನ ಬುತ್ ಸಾರಿ ಬಂಗುಡೆ ಪುಲಿ ಮುಂಚೆ ಎಂಚ ಹಾಕೊಂಡು ತೂವೊಡು. ಕಲ್ಪವನು ಒಂಚೂರು ಹೆಚ್ಚು ಕಮ್ಮಿ ಅಂಡಲ ಇಂಕ್ಲು ಅಡ್ಜಸ್ಟ್ ಮಲ್ಪಾಯಿ ಪಂಡ ಕಲ್ಪುನಗ ಹೆಚ್ಚು ಕಮ್ಮಿ ಹಾಕೊಂಡು. ಸರಿ, ಕಾಯಡು ಒಂಜಿ ಸೈಡ್ ಎಡ್ ಪಕ್ಕ ಟರ್ನ್ ಮಲ್ಪಾಟುಂಡು. ನೆಯ್ಕ್ ಪಾಡೋಣಡವ ಆರಾಮ್ಸೆ. ಅದೇ ಗಂಚಾರ್ಜಿ. ಸರಿ, ಪಾಡು ನುಂಗೆಲ್ ಮೀನು ಕಾಯೋದಲ್ಲ ಇಂಚಿನ. ಹಾಂ, ಬೊಕ ನುಂಗೆಲ್ ಮೀನು ಕಾಯಿ ಅವನು ಎಕ್ಸ್ಪರ್ಟ್ ಅಲ್ಲಿ. ನುಂಗೆಲ್ ಮೀನು ಎದೆಲ್ಲ ಕಾಯ ತಿನ್ಪಲ್ಲ ಅಲ್ಲಿ. ಪಜ್ಜಿ ಮೀನು ಜಾಸ್ತಿ ನುಂಗೆಲ್ ಮೀನು ಇಷ್ಟ. ತೆಲ್ಪೇರೆ ಇಂಕ್. ಹೇಗೆ ಕೆಲವರಿಗೆ ಇಪ್ಪು ನುಂಗೆಲ್ ಮೀನು ಮಸ್ತ್ ಇಷ್ಟ. ನಿಗಲೆಯವರೆಲ್ಲ ಇಷ್ಟ ಇತ್ತಂದ್ರೆ ಶ್ರೇಯಲಕ್ಕ ಕಮೆಂಟ್ ಮಾಡ್ಲ. ಅದೇ ಏನಾಡು? ಇಷ್ಟದಾಗಲಿ. ಎಂಚ? ಪ್ರೋಟೀನ್. ಐಕ್ಯವನ್ನೇ ಜಾಗ್ರತೆ ಮಲ್ಪ್ಲಾನ. ಒಂದು ಕೊರಿ. ಏನು ಕೊರತೆ ಉಂಟು ಪಾಡ್ವನಾ? ಇತ್ತೆ ಮಾಡ್ಕೊ. ಆರಾಮ್ಸೆ. ಹಾಂ ಹಾಂ, ಶ್ರೇಯನ ಇನ್ನು. ಎನ್ನಾಟಿಲಿ ನೀ ಮುಪ್ಪ ವರ್ಷದ ಮಗಳಿಗೆ ಅಮ್ಮೇಲೆಗ್ ಅಂಚೆ ಯಾರಿಗೆ ಮೀನು ಬರ್ಬೋದು. ನಿಕ್ಲ ಮುಪ್ಪಾತು ಜಾತ ಇದು, ನಿಕ್ಲ ಮುಪ್ಪಾತು ನಿನ್ನೇರು. ಅಲ್ಲ, ಮುಪ್ಪತ್ತು ಜನ ಪಪ್ಪ ಕೋರಿ ಕಾಣ್ತಾರೆ. ಹಾ. ಗ್ಯಾಸ್ ಮೀಡಿಯಂ ದಿಯದ. ರೆಡ್ ಸೈಡ್ಲ ಸರಿ ಕಾಯದ. ಕೈ ಕೆಂಪಾಣೆಲ್ಲ. ಎಣ್ಣೆ ರಟ್ಟಿನ ಉಂಟು. ಕಾಯಡು ಕಾಯಡು. ನೀಕು ಒಂಚೂರು ಒಂದು ಮಲ್ಪುಗನಿ. ಏನು? ನೆಟೊಂಚೂರು. ಹಾಂ. ಮುಳ್ಳು ತಗೋದಿತ್ತೇನೆ. ಏನು? ತಪ್ಪಲೆ. ಮುಳ್ಳು ತಗುಲತ್ತ? ಆಗಲ್ಲ ಇನ್ಸಲ್ಟ್ ಹಚ್ಚ ಯಾಪುಜಿ ಎಂಕಾವನ್ ಇನ್ಸಲ್ಟ್ ಹಚ್ಚ ಬರ್ತದೆ ಅಂತ ಆಗಲ್ಲ. ಸ್ಟೈಲೇ ಇರ್ತದೆ ತಗೈ. ಕಾಯ್ದಿನ ಇಜ್ಜಿ ಶಿಶಿ. ಕಾಯಡು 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 ಉಂಟು. ಈ ಪೂರ ಮೀನು ಪೊಡಿ ಮಲ್ತು ಪಾಡೊಡ್ಚಿ. ಇಶಾನ್ ಅಕ್ಕನೆ. ಇಶಾನ್ ಮೀನು ಕಾಯವೇನ? ಅತ್ತಿ ಇಶಾನ್ ಒಂದ್ಸರ್ತಿ ಬಲ ಸರಿ ಹಚ್ತೀವಿ. ಆ ಇಂಚ ಇಂಚ ಮಿಕ್ಸ್ ಮಲ್ತದ ಇಂಚ ಅಂಚ ಮಾಡುದು. ಆಯ್ ಗೊತ್ತುಂಡು ಆಯ್ ಬೇತೆ ನಾವು ತರಕಾರಿ ಮಿಕ್ಸ್ ಮಲ್ಪಡೋದು ಅಂತ ಎನ್ನಿ. ಶ್ರೇಯ ಚೂರು ಮಸಾಲ ಮಲ್ತುಲ್ಲ ಅಂಚ ಒಂಚೂರು ಮೀನು ಪೊಡಿ ಆಯ್ನಾತೆ. ಇರುವಂತೆ ಮಸಾಲ ಮಾಡ್ತಾರೆ. ಅಂದು ಮೆಲ್ಲಗೆಪ್ಪು ಮೆಲ್ಲಗೆಪ್ಪು. ಶೋಕ್ ಎತ್ತೋದುಲ್ಲವೇ. ಹಾಂ, ನಾವು ಮಸಾಲೆ ಪಾಡ್ನ ಗೆಡ್ಡೆ ಹಾಪುಂಡು. ಹಾಂ, ಸುರು ಸರ್ತಿ ಮಲ್ಪು ಫಸ್ಟ್ ಟೈಮ್ ಮೀನ್ದ ರೆಸಿಪಿ ಅಲ್ಲ ಒಂದು. ಅಂಚ ಚೂರು ಮೀನು ಅಂಚಿ ಇಂಚ ಆತುಂಡು ಅವು. ಉಪ್ಪಿನ ಬಂಜಿಗೆ ಇದೆ ಮಲ್ಲೆಜ್. ಹಾಂ, ಉಪ್ಪಿನ ಬಂಜಿಗೆ ಅಂತೆ ಪೂರ ಐಕ್ಲಾಲ್ಡ ಸೊಲ್ಯೂಷನ್ ಉಂಡು. ಬೆಲೆ ಒಂಚೂರು ಪೂರ ಅಂಟದುಂಡು. ಸರಿ, ಒಂದು ಗೆಪ್ಪೊಡು ಶ್ರೇಯ. ಗೆತ್ತಾಯಿ ಬೊಕ್ಕ ಕೂಡ ಪಾಡ್ಲ ಇಜ್ಜಿಂಡ ಕೂಡ ನಿನ್ನ ಮೀನು ಅಂಚೆನೆ ಕರೆಂಟ್ ಉಂಡು. ಗೆಪ್ಪುಗ ಮೀನು ಐತೆ. ಕ್ಲೀನ್ ಮಲ್ತೊಂಡುಲ ಅಲ್ಲಿ ತವನು. ಆಯ್ತು, ಪಾಡು ಶ್ರೇಯ, ಆರಾಮ್ಡು ಪಾಡ. ಅದ ದಾಲ ಪೂಜಿ ರಟ್ಟುಜಿ ಅಮ್ಮಸರ ಮಲ್ಪರ ಬಂದಿ. ಬಂಗಾಳಿದಾಗಲ್ಲ ಫೀಲ್. ಹಾಂ, ಬಂಗಾಲಿದಾಗಲ್ಲ. ಟೆನ್ಷನ್ ಮೀನು ಮುಟ್ಟುದು. ಪಂಡ ಫಸ್ಟ್ ಟೈಮ್ ಮೀನು ರೆಸಿಪಿಲ ಮಲ್ಪೊಂಡು ಬೊಕ ಮೀನು ಮುಟ್ಟುದು ಜೋಲ್ಗೆ ಅಲ್ಲಿ. ಮೀನು ತಿನ್ಪಿನ್ ಮಾತ್ರ ತಿನ್ನಾಗ ಮುಟ್ಟುಜನ. ಅವು ಫ್ರೈಡ್ ಉಪ್ಪುಡು ಇಂಚ ಬಜ್ಜಿ ಮೀನು. ನನ್ನಿಕ್ ಮೀನು ಮನ್ಪರೆಲ್ಲ ಕಲ್ಪವಡು ಗೊತ್ತು ಬೋಡು ಪೂರ ಬೀಲ. ಅವೇನು ಬಾಡ್ನು? ಅವಿತ ಬ್ಯಾಟರ್. ಬ್ಯಾಟರ್ ಮಸಾಲಾನಾ? ಮಸಾಲ. ಖಾರ ಖಾರ ಉಪ್ಪು. ಖಾರ ಮಸಾಲ ಗ್ರೇವಿ ಪಾಡ್ನ ಖಾರ ಹಾಪುಂಡು. ಐತ ಮಸಾಲ ಎಲ್ಲ ಖಾರ ಉಂಡು. ಪುಲ್ಪನೆ. ಪುಲ್ಪನೆಗೆ ಪುಲಿ ಪಾಡೋಡು ಖಾರ. ಉಲ್ಪನೆಗೆ ಈ ಕಡೆ ಪುಳಿ ಇಡು ಮಲ್ತಿನತ್ತೆ. ಅಂದೆ ನೆಕ್ಲ ಏನು ಪಾಡ್ದತ್ತ ವಿನಿಗರ್ ಬೊಕ್ಕ ಒಂದು ಮಂಜಲ್ದ ಪೊಡಿ, ಮುಂಚಿದ ಪೊಡಿ, ವಿನಿಗರ್, ಉಪ್ಪು ನಾಲೆ ಬಗೆ ಪಾಡ್ದಿನಿ. ವಿನಿಗರ್ದ ಬದಲು ಒಲ್ಲ ಪುಲಿ ಪಾಡ್ಲೆ ನಿಗುಲು. ಏನದೇ ಮೈ ಪುಲಿ ಪೂರ. ಲೆಚ್ಚುಡಿ ಪನ್ಲಾ ಇರ್ನೇತ ಮಸಾಲ ಮಲ್ದಿನಿ. ಹಾ, ಮಸಾಲ ಮಲ್ದಿನಿ ಅಂದ ಇದನ್ನ ಪನೋಡಿದ್ದೆ. ಮಸಾಲ ಏನು ಮಲ್ದಿನಿ? ಫ್ರೈ ಮಲ್ತೆ ನನ್ನ ದಾಲ್ ಮಲ್ಪುನಿ. ಸುಳ್ಳುದಾಯ ಬಂದಿದ್ದಮ್ಮ ಇತ್ತಿನ ಪನೋಡಾಯ್ತಾ ಯಾವ ಮಾರಿದಿ. ಇದೊಂಚೂರು ರಸ್ಟೆಡ್ ರೈಸ್. ಶಿಶಿ. ಇನಿ ಮಂಜು ಚಿಕ್ಕ ಬರ್ರೆಗೆ ಅರೆ ಬಂಗಡೆ ಮೀನ್ ಪನ್ನ ಮಸ್ತ್ ಇಟ್ಟಾರೆ ಪನ್ನ. ಅರೆ ಬೇತೆ ಮೀನ್ ಆದ ತಿನ್ಪೂಜೆದಾರೆ ಬಂಗಡೆ. ಬಂಗುಡೆ ಬೊಕ್ಕ ಬೂತಾಯಿ ಬೇತೆ ಪೂಜಲೆ. ಅದಾಗ ಒಂಜಿ ನಾಲೈನ್ ಮಡ್ಪು ಇರುತ್ತೆ. ನಾಲೈನ್ ಮಾಡ್ಪಾರ ಉಂಡಾಯ್ತು ಪಾಪ ಅಲ್ಲಿ ಅಂಚ ಮನೋಡಿ. ಎಂಗ್ರೆ ಬೇರೆ ಬೊಕ್ಕ ಒಂದು ದಡ್ಡ ತಿನ್ಪೇರು ಐಕ್ ಮಲ್ಪುನೆ ಆನಿಗೆ. ಅಚ್ಚ, ಸತ್ತು ಜನ ರೆಸಿಪಿ ಮಲ್ಪರ ಕೂಡ ಸತ್ತು ತಿಂಡ್ರೆ ಜನ. ಇನ್ನ ಉಂಡುಗೆ ಉಂಡುಪ್ಪಾಡು ಜಡ್ಜ್. ಜಡ್ಜ ಎಂಚಾತನ್ ಬಂದ್ರೆ ಓಕೆ. ನಿನ್ನ ಪಪ್ಪ ಬಂದ್ಬೇರಿತ್ತು ಎಂಚಾತನ. ಆರು ಯಾರು ಏರ ವರ್ಷದ ಇದ್ದೇನೆ ಹಾಕಿದರೆ. ಈ ಮಾತ್ರ ಆಯ್ತಾ ಮಿತ್ತದ ಪೂರ ಚೂಲಿ ಉನ್ನಲ್ತ ಮಲ್ಲೆಜ್ಜಿ. ಫಸ್ಟ್ ಟೈಮ್ ಕಲ್ಪನಾ ಮಾತಾಡ ತಪ್ಪ ಹಾಕೊಂಡು ಎಂಡಲ ಆತನು ಟೀಕೆ. ನೀರು ಯಾಪ ಇದು ಎಡ್ಡೆ ಮಲ್ಪರೆ. ಓಹೋ ಹೋ ಹೋ. ಉಂಡು ಎಡ್ಡೆ ಆತನ. ಎಂತ ಫೋನ್. ಉಪ್ಪಡು ಇಪ್ಪಡು ಕಾಯಡು ತೂಲೆ ಫ್ರೆಂಡ್ಸ್. ಅಲ್ಲಿ ಫಸ್ಟ್ ಟೈಮ್ ಮಲ್ತಂಡಲ್ಲ ಮಲ್ತೊಂದು ಉಲ್ಲೋಲು ನಿಗು ಲೈಕ್ ಅಲ್ಲಿಗೆ ಸಪೋರ್ಟ್ ಮಲ್ಪೊಡವ ಎಲ್ಲ ಅಟ್ಟಿಲ್ ಎಂಚಾತನ ಪೂರ ಪನೋಡು ನಿಗುಲು. ಘಾಟ ಹೋಗು ಅಂಚನೆ ಗ್ಯಾಸ್ ಫಾಸ್ಟ್ ಇತ್ತನೆ ಮುಂಚೆ ಪಾಡ್ದಿನಿ. ಬೊಕ ಅಲ್ಲಿಗೆ ಕುಕ್ಕಿಂಗ್ ಮಸ್ತ್ ಇಂಟ್ರೆಸ್ಟ್ ಉಂಡು ಎನ್ ಲಕ್ಕನೆ. ಬೊಕ್ಕಾಲು ದಾಲ್ ಒಂಜಿ ಮಸ್ತ್ ಶೋಕ್ ಮಲ್ಪೊಡು ಮಾತೆರ್ಲ ಪುಗರ್ಲಜ್ಜ. ಅಲ್ನ ದಾಲ್ದ ರೆಸಿಪಿ ಅಂದ್ ನೆಕ್ಸ್ಟ್ ತೋಜಾವೆ. ಅಲ್ಲಿಗೆ ದಾಲ್ ಮಲ್ಪರೆ ಕಲ್ದೋಲು. ಕಲ್ಪತೀನಿ ಇದೆ ಬನ್ನಿ ಇನ್ನೊಂಚೂರು ಬೇತೆ ತಡಕ ಮಾಡುವೆ. ಬೇತೆ ತಡ್ಕ ಉಂಟಲ್ಲ ಏನೋ ಗೊತ್ತಿದೆ ಈಗ ಏನ್ ಮಾಡಿ ಉರುಡಿಪ್ಪನ ಪೂರ ಇದಾಗೆಲ್ಲ ದಾಲ್ ಮಲ್ತೊಂದಿತ್ತಲ್ಗೆ ಬಾರಿ ಶೋಕ ಒಂದಿತ್ತನ್ಗೆ ಬಾರಿ ಪುಗರ್ವೇರಲ್ನ ಪಪ್ಪ ಅಂಚಾದ ಎಡ್ಡೆ ಮಲ್ತಿಪ್ಪೋಲು. ಮಮ್ಮಿ ಪುಗರ್ದಲ್ಲ ನಿನ್ನ? ಅರೆ ನೈ ಖಾಲಿ ನಿರ್ಪೇರು. ಓ ಅಲ್ಲ, ಮಮ್ಮಿ ನೆಯ್ ಖಾಲಿ ಹತ್ಲಿಕ್ಕೆ ನೆರ್ತಂದೆ. ಆಪಣ ದಾಲ್ ತಡ್ಕ ಏನತ್ತ ಅಂತ ಗೊತ್ತಾವತ್ತೆ ನಿಮಗೆ? ದಾಲ್ ಫ್ರೈ. ದಾಲ್ ಫ್ರೈ, ಹಾಂ. ಮಮ್ಮಿ ನೇರಂದ ಕುಲ್ಲೋಳಿ ಅಂತ ಬ್ರೋ ಪಾಡಿ ಎಡ ಒಂದೇ ಆತು. ಮತ್ತೆ ಒಂದು ಮೀನು ರೆಡ್ ಸೈಡ್ ಕಾಯ್ದು ಕಾಯಿನಿ ಒಂದು ಪ್ಲೇಟಿಗೆ ಐಕೆ ಗೆಪ್ಪು ಅನ್ನು ಬೊಕ್ಕ ಐತೆ ಗ್ರೇವಿ ರೆಡಿ ಮಲ್ಪುವೆ. ಸಾರಿ, ಯಾನ್ ಮಲ್ಪುವೆ ಪಂಡತೆ ಮಲ್ಪುವೆ ಪಂಡತೆ ಮಲ್ಪೋಲ್ ಪನೋಡ್ಗೆ ಪಂಡ ಆಲ್ ಮಲ್ಪುನತೆ ಅವಳು ಎಲ್ಲ ಗಲ್ತಿ ರೊಟ್ಟುಂಡ. ಬೊಕ್ಕೇನೆ. ಅವು ಇದಾಗೆ ನಿನ್ನನೆ ನಾಡು ಇಲ್ಲಿ ನಿನ್ನನೆ ನಾಡು. ಅವು ಆಯ್ತಾ ಉಂಡು ಕಣ್ಣು ರಟ್ಟಿ. ಪಂಡ ಈ ಫಸ್ಟ್ ಟೈಮ್ ಅಲ್ಪತ್ತ ಪಂಡ ನೀನು ಚಿಕ್ಕಮ್ಮ ಮಲ್ಪನಲ್ಲಿ ಈತ ಬಂಗ ಆತು ನಿಗ್ಗು ಗೊತ್ತಾರೆ ನಿಗು ಅನ್ಪತ್ತ ಅಂಚ ಮಲ್ದಾರಿ ಇಂಚ ಮಲ್ದಾರಿ ಸರಿ ಆತು. ಉಂಡು ಬಂಡ ರಗಾಲೇಜ್. ರಗಾಲೆ ಜತ್ತು ಸೀರಿಯಸ್ ಮಲ್ಪನಾಗಾತು ಬಂಗ ಉಂಡು ಗೊತ್ತಾ ಉಡತಾ. ಹೈಕ್. ಮೆಲ್ಲಗೆಪ್ಪು ಒಂದು ಅಲ್ಲಿಗೆ ಪೋಲು ಎರಡು ಬೊಕ್ಕ ಇತ್ತೆ ಪುಳಿ ಮುಂಚಿಗೆ ರೆಡಿ ಮಾಡ್ಕೊಂಡು ಎಂಕುಲು. ಉಂದು ಎಕ್ಕಡ್ದನೆ ಎಣ್ಣೆ ದೀತೀನಿ ಫ್ರೈ ಮಲ್ದಿನ ದಯಪ ನೈಟ್ ಫ್ಲೇವರ್ಸ್ ಬರೋಡ ಐಕದ್ದು ಮೀನ್ದ. ನೀಕ್ಯಾನ ಸಾಸಿವೆ ಬಾಡುವೆ. ಇಂಕೊಂಚೂರು ಶೀತ ಆತು ನಾಯ್ಕೆ ಒಂಚೂರು ಆವಾಜ್ ಅಂಜೋನಗಲ್ಲ ಕೊಂಡು. ಶಿಶಿ ಉಂತು ಉಂತು ಉಂತು. ಪನ್ಪಿರಿ ನೆತ್ತ ಪನ್ರ ಉಂಡು ಇಂಕ್ ಒಂದು ಕರಿಬೇವು ಒಂದು ಚಿಕ್ಕಮ್ಮ ಊಡು ಬನ್ನ ಕಂದಿ ನೆತ್ತ ಕಲರ್ ತುಲೆ ಇಂಕಲ್ಲಾನೆ ಊರ್ದ ಇಲ್ಲದ ಅಲ್ಪನೆ ಐತ ಮಲ್ಲ ತೈ ಉಂಡು ನೆತ್ತ ಎಸುಳಿ ಗ್ರೀನ್ ಗ್ರೀನ್ ಕಲರ್ ಉಂಡು ಶೇಕೊಂಡದೆ ಉಂಡು ಪಾಡುವೆ ನಿಕ್ ಉಂಡ್ಲಾ ರಟ್ಟು ಉಂಡು. ಅಯ್ಯೋ, ಸಾಸಿವೆ ರಟ್ಟುಂಡತ ಪಾಡಿಯಾ. ಇತ್ತವು ಪಾಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡು. ಒಂದು ಒಂದೊಂದು ಸ್ಪೂನ್. ಒಂದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂದೇ ನಮ್ಮ ಮಮ್ಮಿ ಮಲ್ತಿತ್ತೀನಿ ದೀಪನ ಬೇತೆಗ್ಲ ಬೋರ್ಡ್ ಹಾಕುನು. ಹಾಂ, ಮಲ್ತದ್ದು ಫ್ರಿಜ್ ಹಿಡ್ದಿಲ್ಲ. ಫ್ರಿಜ್ ಹಿಡ್ದಿಂದ ಮಸ್ತ್ ಸಮಯ ದಿಂದ ಹಾಲು ಹಾಕಿದ್ವಿ ಜಾಸ್ತಿ ಮಲ್ದ ಅರ್ಧ ಫ್ರೀಜರ್ ಹಿಡ್ದಿಲ್ಲ ಮೋಪಿ ಅವರ. ಚಟ್ಕ ತಿನ್ನೋದಿಲ್ಲ ಗೊತ್ತುಂಡೆ ನಾನು. ಅಂದ ತುಲ ನಿಕ್ಲ ಗೊತ್ತಾಣ ಅಟಿಲ್ ಮಲ್ಪನ ಎತ್ ಚಟ್ಕ ತಿನ್ಪೇರಂತೆ. ಶುರು ಸತ್ಯ ಆತು ಮೀನ್ ನಾನ್ ವೆಜ್ ಎತ್ ಶುರು ಮಲ್ಪುನ್ ನಾನ್ ವೆಜ್. ಅಟಿಲ್ ಮಲ್ಪೊಂದು. ಎನ್ನು ಬೇಕಿ ನಿಗುಲ್ ಬೊಕ ಅರ್ಧ ಬೇಯ್ಪೈನ ತಿಂದಾಡ ಬೊಕ ನಿಗಲೆ ಬಂಜಿ ಬೇನ ಅಂಡ. ಐಕ್ ಈತ್ ಐಕೆ ಮಲ್ಪಂದು. ಮಲ್ಪರೆ ಹೋಗುದು ಬೊಕ ವೆಜ್ ತೆಂಗ್ ಮಲ್ಪರೆ ಇರ್ತದೆ ನಾನು ಪ್ರಾಯ ಅದೇ. ಪೂರ ತಿಲ್ಪುಂಡು. ಆ ಯವ್ ಯವ್ ನನ್ನ ಗ್ರೇವಿದ ಪಾಡ್ಲ. ಒಂದು ಯಾನೆ ಕಡ್ ರುಬ್ಬಿನ ಮಸಾಲ, ರುಬ್ಬಿನ ಮಸಾಲ ಕನ್ನಡ ಅದೇ. ಹಾಂ. ಕನ್ನಡನ ಬರ್ಪುಣೆ ಕೆಲವು ತೆಲ್ಲೇರಿ ಕನ್ನಡ ಬರ್ಪುಜಿ ನಿಂಗೆ ಬರ್ಪುಂಡು ಚು ನೆನಪೋತು ನೇನಲ್ಪುಂಡು ಪಾತೆರು ಜನ ಎರಡಲ್ಲ. ಇತ್ತೆ ಉಂಡತ ಅವೇನು ನನ್ನ ಒರಿದಿನಿ ಒಂಚೂರು ಚೂರು ಪುಲಿ ನೀರು ಪಾಡ್ದು ಪಾಡ್ಲ. ಪುಲಿ ನೀರು ಉಂಡು. ಮುರುಂಡು ಒಂಜಿ ನಿಮಿಷ ಕೊರ್ಪೆನು ಆಂಡ ತೊರತ್ತದು ಪಾಡ್ ಪುಲಿ ನೀರು ಪಾಡ್ ತೊರದತ ಕೈ ಹಂಚಿ ಪತ್ತು ಪಡೈಕ್ ಮತ್ತೆ. ನನ್ನ ಕೈತು ಉರಿಯೋದ ಚಾಲವು. ಈ ಕೈ ದಾಯಗ ಐಕ್ ಪಾಡ್ನಿ. ಟೇಸ್ಟ್ ಬರೋಡು. ಓಹೋ. ಅದ್ರಿಗೆ ಇಂಚಂಚೂರು ಇದು ಮಲ್ಪುಂಗನೆ. ಏನ? ಕಣ್ಣು. ಕಣ್ಣು ರಟ್ಟಲ್ಲ ಬರ್ವಿ ಆಯ್ತು ಸರಿ ಮಲ್ಪರೆ ಒಂದೆರಡು ನಿಮಿಷ ಸರಿ ಮೂಪ್ ಎದ್ದಪ್ಪ ಬೋಡು ತುಲ. ಚೂ ನೀರು ಪಾಡೋಳತೆ. ಅಂಚ ಒರ ಪಟ ಪಟ ಮಿತ್ತಿಡ್ದು ಮಲ್ಪರಲ್ಲಿ. ಚೂ ನೀರು. ಆ ಚೂರು ನೀರು ಪಾಡೋಡು ಉಂತು ಉಂತುಲ ಉಂತುಲ. ದಪ್ಪ ಉಂಡು. ತರ್ ಇತ್ತೆ ಬನ್. ಒಂದೊಂಚೂರು ದಪ್ಪ ಉಂಡು ಐಕಂಚು ನೀರು ಮೈಪುಣೆ ನಾನು. ಯವ್ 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 ಮಾರಿದಿ. ಯವ್ ನನ್ನ ದಪ್ಪ ಪುಣ ಇಪ್ಪಡು ಇಪ್ಪಡು ಆ ಪುಲಿ ಮುಂಚಿ ದಪ್ಪ ದಪ್ಪ ನಿಪ್ಪು ನಂಚ ಶೇ ಪಾಡೊರ್ಚಿಯಾ ಬೊಕ ನೀರು ಅಂಡ ಬೊಕ ಪನ್ವೇರು ಆಲ್ ಪನ್ ಕೊರ್ಪಿನ ಲೊಟ್ರಾಶಿ ಪಡ್ನುಲ್ಲ ದಾನ ಈ ಎನ್ನ ಮಿತ್ತೆ ಪಾಡ. ರಗಾಲೆಚ್. ನಾನು ಉಪ್ಪು ಪಾಡೈಕ್ ಹಾಂ ಚೂರು ಅಂದತ್ತ ಪಾಡ್ದೆ ಪಂಡ ಮೀನು ಪಾಡ್ದಿನತ. ಉಪ್ಪು ಕಸಾಲ್ ಬರೆಯಲಿ. ಕೊದ್ದಿಯಾಡು ಕೊದ್ದಿಯಾಡು. ಕೊದ್ದಿ ಬರ್ನ ಊಟ ದಿವೋಡು. ಹಾಂ. ಅದೆಲ್ಲ ಕೊದಿ ಬತ್ತಂದು. ಸರಿ ಕೊದ್ದಿಡಿಯಾ. ಅದೇ ಬತ್ತು ನಾನೇ ಇತ್ತು. ಸರಿ ಕೊದ್ದಿ ಬನ್ನಾಗ ಬೊಕ್ಕ ಬಂಗಡೆ ಪಾಡು ಒಂದು ಅರ್ಧ ಫ್ರೈ ಆತುಂಡದ ಅವು ಬಂಗಡೆ ಫ್ರೈ ಆತ್ನ ಬಂಗಡೆ ಪಾಡ್ನ ಐಕೋಸ್ಕರ ಅರೇಪ್ ಸರಿ ಕೊದ್ದಿಯೋಡಾರ ಇಂಚ ಮೀನು ಪಾಂಡಲ್ಲ ಅರೇಪ್ ಕೊದ್ದಿಯೋಡು ಅರೇಪ್ ಕೊದ್ದಿ ಬಕ್ಕನೆ ಪಾಡ್ನು. ಹಾಂ ಇತ್ತೆ ಪಾಡು ಒಂಜಿ ಒಂಜಿ. ಚಲೋ ಪೂಜಲೆ. ಹಾಂ ಬಾರಿ ಶೋಕ್ ಶೋಕದ ಸ್ಕಿನ್ ಔಟ್ ಆತಿನ. ಉದಾಲೆ ಮಜಾಕ್. ಹಾಂ ಮಜಾಕತ್ತೀಯ ನೀ ನಿನ್ನ ಕೈ ಅಂಚ ಪತ್ತಿ ಆ ಕಾರಡು ಹಾಂ ಈ ಮೀನು ಪಾಂಡ ತೋಜು ನಿನ್ನ ಕೈಯೇ ತೋಜುನು ಎನ್ನ ಟ್ರೈಪಾಡ್ಲ ತುಂಡಾತು ಅಂಚಾದ್ ಮತ್ತೆ ಕೈಟೆ ವೀಡಿಯೋ ಮಲ್ಪೊಡು ಆಪುಂಡು ಇನ್ನು ಟ್ರೈಪಾಡ್ದ ಅವಶ್ಯತೆ ಎರಡು ಯಾವು ಅತ. ಕೋಡೆ ಮಂಗಾದಿ ನಾವು ರಾಂಗ್ ಆತಂತ. ಕೋಡೆ ಒಂಜಿ ಟ್ರೈಪಾಡ್ ಕನ್ಪಾಯ ಸರಿ ಇತ್ತು ಅಂಚ ಅವು ರಿಟರ್ನ್ ಮಲ್ತೊಂದು ಅತ್ತ height ಹಿಡ್ದು ಬೊಕ್ಕ ಹೈಟ್ ಗಿಂಜ ಇತ್ತನು ನೆಕ್ಸ್ಟ್ ಬತ್ತಿ ಬೊಕ್ಕ ತೋಜಾವೆ ಒಂಚಿನ ಟ್ರೈಪಾಡ್ ಕಂದೆ ಬಂದು ದೇವರ ತಿರ್ಗ ಆಮೇಲೆಲ್ಲ ಗಟ್ಟಿ ಪತ್ಲ. ಕೈ ತಿರ್ಗಾವಡೆ ಶಾದಕ್ಕ. ಕೈಲ್ಡ್ ತಿರ್ಗಣ. ಇಶಾನಲ ಇಂಚ ಒಂದ್ ಮಲ್ಪುನ. ಆಲ್ರೆಡಿ ಪೊಡಿ ಮಲ್ದ. ಅಯ್ಯೋ ದಿಲ ದೀಲ ಮಾರಿದಿ ಬಾಲೆನ ಅಂಚಲ ಮಾನಾರೆ ಟೇಸ್ಟ್ ತುಲ ನಿನ್ನ ಉಪ್ಪು ಖಾರ ಪುಲಿ. ಜೈದರೆ. ಪಪ್ಪ ಜೇದಿರ ಗೊತ್ತು. ಲಕ್ಕವೆ. ಇಯತು ಇಯತು ಚಿ ಓಲು ಓಲ್ ದೀವಡ್ಚಿ. ಅದೆಲ್ಲ ಲಕ್ಕದ ಜೈದಲ್ಲಿ. ಈ ಪಪ್ಪಗ್ ತೋಜಾಯ್ತ ಎಂಚ ಅಂಡೇರ. ಪುಲಿ ಉಂಡಿಗೆ ಅಂತೆ ಈಶಾನ. ಪ್ರತಿ ಒಂಜೆಗ್ ಪಾಪ ಈಶಾನ್ನ ಪುದರ್. ದಾದ ಪನ್ಪುಜೆ ಐಕ್? ಏನದೆ ಅವು ಅಂಚಪುರ? ಒಂದಿನ ಏನಾಗ್ತದೆ ಗೊತ್ತುಂಡೆ ಶುಂಠಿ ಪೊಡಿ ಇತ್ತಿನ ಅಷ್ಟು ಅದೆಲ್ಲ ಈಶಾನ್ ಅನ್ಪಿನ ಅಕ್ಕ ಈ ಪೋದ ನೀನು ಚೂರು ಇಂಚ ತುಂಡು ಎತ್ತು ಪಾಡ್ ಮನೆ ಅನ್ ಶುಂಠಿಗೆ. ಐಕಿತ್ತೆ ಆಯ್ಗ್ ಪುಲಿ. ಆಯ್ಕೆ ಆಯ್ ಆಯ್ ಪುಲಿ ಐಕೆ ಅನ್ಪಿನಿ ಈ ಪುಲಿ ಇಂತ. ಸಜನೇನ. ಬಿಡ್ಲಿ. ಓಲು ಓಲು ದೀಪ ಈ ಆ ಚಮಚ ಪುರ ಅಂಚ ದೀವರೆ ಬಲ್ಲಿ. ಇಡೀ ಇಲ್ಲಿ ಕೊಡಿಗಡೆ ಮಲ್ಪ ಮಾತ್ರ ಗೆದೆಕ್ಕೂನೇ ಇರ್ಬೋಕ ಏನ್ ಸರ್ತಿಯ ಚಮಚ ಪಾಡ್ನು ಪುಲಿ ಕಮ್ಮಿ ಇಂಚಲ್ಪುನು ಪುಲಿ ಆದ್ದಲ್ಲ ಪುಲಿ ಆಚೆ ಆತ ಪಾಡ್ದು ಬೋಡಿತ್ತಿನ ಆತ ಪಾಡ್ದು ಇದು ನೀರು ಪಾಡ್ನೆ ಆತ ಫುಲ್ ಒಂದು ಜಾರಿಗೆ ಅದ ಓಡ್ ಪಾಡ್ದೋಡು ಜಾರ್ಗೆ ದೋಡು ನೆತ್ತಿತ್ತಿಜಿ ನನ್ನ ಎತ್ತಿತ್ತಿಜಿ ಜಾರ್ಗೆ ದೋಡು ಇಜ್ಜಿದೆ ಚೂರೆಪ್ಪುನು ಕಂದೋಡು ಉರುದು ಒಲ್ತು ಕನ್ಬಿನ್ ಅಂಗಡಿ ಇಡ್ಕ ನೋಡು ಇದನ್ನ ಇತ್ತನದೆ ಮಾನಿಯೋಡು ಇತ್ತ ಇಜ್ಜವಳು ರಗ ಆಚೆ ಯಾವ ಬನ್ ಮಲ್ಪುಗ ಸರಿ ಉಂತು ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ಪಾಡುಚ್ಚಾ ಅವು ಪೂರ ಹೋಯ್ತು ರೋತಿ ಬೊಕ್ಕ ತುಲೆ ಶ್ರೇಯನ ಬಂಗುಡೆ ಪುಲಿ ಮುಂಚಿ ರೆಡಿ ಆಂಡ್ ಚೂರೆನ್ನ ಸಪೋರ್ಟ್ಗೆ ತೊಂದಲಾತೆ ಬಕಾಲೆ ಮಲ್ತೊಲು ನಿಗಲಿಗಾಲ್ನ ಬಂಗುಡೆ ಪುಲಿ ಮುಂಚಿ ಎಂಚಾಂಡ್ ಪಂದ್ ಹೆಂಗೆ ಕಮೆಂಟ್ ಮಲ್ಪೊಡು ఒక ಪಿದೇದ ಸೌಂಡ್ ಬತ್ತಂಡ ಅವಿನ ಇಗ್ನೋರ್ ಮಲ್ಪೊಡು ಇತ್ತೆ ಅಲ್ಲಿ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪಾಡೋರು ಕಡ್ ಬೈಟೆ ಪತ್ತದು ಅರ್ಧ ಮಲ್ಲೇಚ್ ಕುಡ ಎಂಚಿನ ಎತ್ತೊಂದು ಚೂರು ಮಿತ್ತು ನೆಯ್ ಪಾಡ್ದಾನೆ ಐಕೆ ನಿನ್ನ ಮಮ್ಮಿ ನೆರ್ಪಿನ ಬಕದಾಯಿ ಮಜಾಕ್ ಕೂಡ ಪನ ಮಜಾಕ್ ಮಲ್ತೀನಿ ನೆಕ್ಕೇನೆ ಒಂದು ನೆಯ್ ಪಾಡು ಮಲ್ಲೆ ಈ ತಿನ್ನೆ ಮಾಡ್ದು ಅವು ಎಂಕಲ್ಲ ಬಂಗಡೆ ಪುಲಿ ಮುಂಚಿ ರೆಡಿ ಆಂಡ್ ನಾನು ಇತ್ತೆ ಒಣಸ್ ಮಲ್ಪುಗ ಬಂಗಡೆ ಪುಲಿ ಮಂಚಿ ಸವಿಯಲ್ಲು ಸಿದ್ಧ ನಿಗಲೆ ಗಟ್ಟಿ ಇಡ್ಬೋಡ ಗಟ್ಟಿ ತಿಂಡೆ ನುಪ್ಪುಡು ಬೋಡ ನುಪ್ಪುಡು ತಿಂಡೆ ಗಟ್ಟಿ ಬೊಕ್ಕ ಮೀನ್ದಕಾಯಿ ಬಾರಿ ಶೋಕ ಪುಂಚಿಕ ದುಂಬ್ಲ ಮಲ್ದಿತ್ತಿರೋದು ಬಾರಿ ದೇರದ ಗಟ್ಟಿ ಉಂಜೆ ನಿಗಲೆ ಈಗ ಗಟ್ಟಿ ಇದ್ದದ್ದು ಮೀನ್ದಾಕಾಯಿ ಮುರ್ಕ ತೋಜ ಒಂದಲ್ಲ ತೋಜಾತಿನ ಎಂಕ ಮುಚ್ಚಿಂದು ದೇಪನೆ ತೀಪದನೆ ಗಟ್ಟಿ ತಿನ್ಪಿನಿ ಒಂದು ತಾಳೆದ ಗಟ್ಟಿ ಚಿಕನ ಬಾಯಿ ಒಂದು ಲಾಲ್ ಪ್ಲೇ ಎಂಚಾಡ್ತದೆ ಹೋಗಲ್ಲ ನಿಜ ಪುಲಿ ಅಂಡಲ್ಲ ಗಟ್ಟಿ ದೋಸೆ ಇತ್ತೇನು ಇಲ್ಲಗ ಮಂಜು ಬೈದಲು ಏ ಶ್ರೇಯನ ಒಂಜಿ ಕೈಪುದ ಟೇಸ್ಟ್ ಮಲ್ಪರೆ ಕೊರಡು ಅಲ್ಲೆಗ್ಲ ಎಂಚಾತು ನಂದು ತೂವೊಡು ಪನ್ ಶ್ರೇಯ ಪನ್ನೊಂದಿತ್ತಲು ಮಂಜು ಚಿಕ್ಕಮ್ಮ ಬತ್ತೆರಡು ಅರೆಗ್ಲ ಕೈಪುದ ಟೇಸ್ಟ್ ಮಲ್ಪೋಡು ಬಂದು ಚಿತ್ತೆ ಅಲ್ಲೆಗ್ಲ ಕೊರಡು ಶ್ರೇಯನ ಕೈಪು ಎಂಚಾತು ನಂದು ಅಲ್ಲ ಪನೋಡು ಎಂಕಲೆಗ್ ಎಂಚಾಂಡ್ ತಿಂದು ಪನ್ನೋಡು ಶ್ರೇಯ ಕೈಪ್ಲ ಆಯ್ಕತ್ತುಂದೆ ತಾಗತ್ತಾನೆ ಮೀನ್ದ ಟೇಸ್ಟ್ ಅಲ್ಲಿ ಮೀನ್ದ ಹಾಂ ಫ್ರೈ ಮಲ್ತ್ ಮಾಡ್ತೀನಿ ಲಾಯ್ಕೊಂಡು ಚೊಕತಾನೆ ಪುಳಿ ಮುಂಚಿ ಸುಲು ಬನೊಡ್ಚಿ ಶ್ರೇಯ ಮಲ್ದಿ ಸರಿ ಬನ್ ಲೈಕ್ ಆತೀನಿ ಅದು ಲಾಯ್ಕತ್ತುಂದೆ ಒಂದು ಎಡ್ಡೆ ಮುಂಚಿ ಪಡ್ದಾರ ಇಚ್ಚಿ ಅದಕ್ಕೆ ಎಡ್ಡೆ ಮುಂಚಿ ದಕ್ಕ ಗೊತ್ತಾಪ ಎಡ್ಡೆ ಮುಂಚೆ ನೆನಪು ತಿಂಗೆ ಬಾಡ ಇದು ಬಂತೋಳಿ ಲಾಯ್ಕತ್ತು thank you thank you ಶ್ರೇಯನ ಪುಲಿ ಮುಂಚಿ ಪಾಡ್ದೆ ಅನಿತ್ತೆ ಒಣಸ್ ಮಲ್ತೆ ಸೀರಿಯಸ್ ಅದು ಪನ್ಪಿನಿ ಪುಲಿ ಮುಂಚಿ ಮಸ್ತ್ ಉಕ್ಕಾತಂಡು ಅಂಡ ಇತ್ತ ಇದು ಫ್ರೈ ಮಲ್ಪುನ ಮಸಾಲೆಗೆ ಮಾತ್ರ ಏನು ಮಸಾಲ ಪಾಡ್ದೀನಿ ಬೊಕ್ಕದ ಮಸಾಲ ಆಲೇ ಪಾಡ್ದೀನಿ ಗ್ರೈಂಡ್ ಮಲ್ಪುನೆಕ್ ಅಂಚದಲ್ಲಿಗೆ ಎಡ್ಡೆ ಮುಂಚಿ ಪಾಡ್ರ ಒಂಚೂರು ನೆನಪು ಗೈಕ್ ಎಡ್ಡೆ ಮುಂಚಿ ಪಾಡ್ದಿತ್ತು ಚೂರು ಆಂಟಲ ಮಸ್ತ್ ಟೇಸ್ಟ್ ಆತುಂಡು ಅನ್ ಉಂದ ಪನ್ಪಿನತ್ತು ಸೀರಿಯಸ್ಲಿ ಪನ್ಪೆ ಮಸ್ತ್ ಎಡ್ಡೆ ಮಂತ್ ಮಲ್ದೂರಲ್ಲಿ ಅಂಚ ಒಂದು ವಿಡಿಯೋ ನಿಗಲೆಗ್ಲ ಇಷ್ಟ ಅಂಡ ನಿಗಲ್ನೆಕ್ ಒಂಚೂರು ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರ್ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.